ಎಷ್ಟು ಉಳಿದ್ರೆ ನಂಗೊಂದು ಇಡಿ ಆಯ್ತಾ? ಓಕೆ ಡೀಸೆಂಟ್ ಮಂಡ ಲೈಕ್ ತೆಲಕೆ ಎಲ್ಲ ತಿಂದ್ರಾ? ಇರು ಊರು ಬೋದು ಜಾರ ಊರು ಬೋದು ಮಿಠ ಪಾನ್ ತಿಂತು ಜಾನ್ ಮಿಠ ಪಾನ್ ತಿಂತು ಜಾರ. ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಚಾನಲ್ ಅನ್ನ. ತುಲೆ ಮೇರೆ ಪಾನ್ ಬಿಡ ರೆಡಿ ಮಾಲ್ ತಂದುಲ್ಲೆ ರೇ. ಸೊ ಇಲ್ಲ ಜಾಸ್ತಿ ಇಲ್ಲ. ತುಲೆ ಬಚ್ಚಿರೆ ಊರುದು ತರ್ಪಡ ಐನ ಏತು ಫ್ರೆಶ್ ಉಂಡು ತುಲೆ. ಸೊ ಪಾನ್ ಬಿಡ ಅಂಚನೆ ಮುಲು ಬಜ್ಜೆ ಉಂಡು, ಅಂಚನೆ ಒಂದೆತ್ತ ಸುಪಾರಿ ಬೊಕ್ಕ ಉಂದೇನ ಕತ್ತ ಇಜ್ಜಿ ಮಾತ್ರ ಸುಣ್ಣ ಪುರ ಉಂಡು, ಬೊಕ್ಕೊಂದು ಪಾಸ್ ಉಂಡು, ಬೊಕ್ಕ ಮುಲು ಸುಣ್ಣ ಉಂಡು, ಸುಣ್ಣ ಪೂರ ರೆಡಿ ಮಾಲ್ ತಂದುಲ್ಲೇರಿ. ಇತ್ತೆ ಯಾನ್ಲ ತಿನ್ನೋಡು ಒಂದುಲ್ಲೆ ಪಾನ್ ಬೇಡ ಎಂಕುಲು ಪೊಯ್ ಸರಿ ಒಂಜಿ ವರ್ಷ ತಿಂತ ಮೂಲು ಏರ್ನ ಪಂಡ ನಮ್ಮ ರಾಜೇಶ್ ಸಪ್ನ ಬೇರ್ನ ವೈಫ್ನ ಬಯಕೇಡು ಆರು ಸ್ವೀಟ್ ಬೀಡ ಮಲ್ತಿತ್ತೇವೆ. ಸೊ ಅಂಚಾದ ಇತ್ತೆ ಒಂಜಿ ರಡ್ಡು ಮೂಜಿ ವರ್ಷ ಆಂಡ ಅಂದು 5 ಬೊಕ್ಕ ಎಂಕುಲು ಇತ್ತೆ ಕೂಡ ತಿನ್ಪುರ ಅಂಚಿನ ಪ್ರಯತ್ನ ತೂಕ ಏನಾಪನೊಂದು ತುಲೆ ಸುರುಕು ಸುಣ್ಣ ಪಾಡಿಯರು ಒಂದೇಕ ಬೀಡ ತುಲೆ ಒಂದೇಕ ಸ್ವೀಟ್ ಪಾಡಂದುಲ್ಲೇರೆ ಇತ್ತ ಅಲ ಬುಡಿಯೇರೆ ಇತ್ತೆ ಒಂದೇಕ ಪುರ ಮಸಾಲ ಪುರ ಪಾಡ್ದಾಂಡ್ ತುಲೆ ಏನ ಮಾತ ಬಜ್ಜೆ ಪಾಡಿಯರು ಬಡಿ ಸೊಪ್ಪು ಪಾಡಿಯರು ಇತ್ತನ ಪುರ ಪಾಡ್ದು ಬಾರಿ ಲಾಯ್ಕದ ಪಾನ್ ಬೇಡ ಮಲ್ತೊಂದುಲ್ಲೇರೆ ಎಂಕ್ಲೆಗಿನಿ ಅಂಜನೆ ಕೋರಿ ರೊಟ್ಟಿ ತಿಂದಾಂಡ್ ಬೊಕ್ಕ ರೈಸ್ ಲಾಂಡ್ 5 ಬೊಕ್ಕ ಎಂಡಿಡ್ ಪಾನ್ ಬೇಡ ಮುಂದಕ್ಕೆ ಎಂಕ್ಲೆನ ಪೂರ ನಮ್ಮನೆದ ಮಸಾಲ ಇಜ್ಜಿ ಮಾಡಿದಾರ ಪಾಸ್ ಪಾತಂದು ಬೈದೆ ಊರದ್ದು. ಈ ಸರಿ ಪಾಸೆ ನಾಮ ಪಪ್ಪು ಪಾಸ್ ಏಕನಾತೆ ಪಾಸ್ ಆತೆ ಪೂರ ರೆಡಿ ಆಂಡ್ ನನ್ನ ಮಾಡಿ ಪುನಃ ತಿನ್ಪುನು. ಓಕೆ ತುಲೆ ಪಾನ್ ಬೇಡ ರೆಡಿ ಆಂಡ್ ಸ್ವೀಟ್ ಪೂರ ಪಾಡಿಯರು ತುಲೆ ಪೂರ ಮಸಾಲ ಗಿಸಾಲ ಪಾಡ್ದು ಸೂಪರ್ ಆತಂಡು. ನನೈತೆ ಟೇಸ್ಟ್ ತಗೋಡು ದಯಪಣ್ಣ ಎಂಕ್ಲೆನ ಮನಸ್ಸಾತಜಿ ಒಂದು ರಡ್ಡೆಕ್ ಸ್ವೀಟ್ ಇಜ್ಜಿಗೆ ವಿದೌಟ್ ಸ್ವೀಟ್ ಪಾನ್ ಬೇಡ ಬಾರ್ಲಾಯ್ಕ ಆತಂಡು. ಏನಾನು ಪರ ಪ್ರತಾಪ್ ತಿಂದು ಒಂದು ಪೇರ್ ಗಿತಾನ್ ಪೂಜೆರು ಚಂದ ಅವ್ರು ಮಾಡಿದ ಎಂತ ಮಾಡುದು ಚಂದ ಗುಣಲಕ್ಷಣ ಕೈ ಲಕ್ಷಣ ದಯಪಂಡ ಎಲ್ಲ ದಿಕ್ಕು ಶುಗರ್ ಕೈ ಲಕ್ಷಣ ಬಾರಿ ಹಾಕುವಲ್ಲ ಬರ್ಕಲ್ಲಿ ಬೀಡೋನು ಕಟ್ಟಗ ಮಾಡಿದ್ದು ನಿಮಗೆ ಬಾಯಿಗೆ ಪಾಡಗ ಎಷ್ಟು ಉಳಿದ್ರೆ ನಂಗೊಂದು ಇಡಿ ಆಯ್ತಾ? ಓಕೆ ಇನ್ ಯಾರಿಗ್ ಬೇಕು? ಅಶ್ವಿಕ್ ತಗೊಂಡ ಸೂಪರ್ ಕಾರಿಶಣ ತಗೊಂಡ್ರಾ? ಯಾವ್ದು ಇದು ಬೀಡ ಶಾಪ್ ಹೆಸರೆಂತ? ಸುಮ್ನೆ ಹಾಗೆ ಇದು ತುಂಬಾ ಇಂಗ್ರೀಡಿಯೆಂಟ್ಸ್ ಬೇಕು, ನಾನು ತಂದಿಲ್ಲ. ನಿಮ್ಮ ಪಾನ್ ಬೀಡ ಶಾಪಿನ ಹೆಸರು ಎಂತ? ಎಂತ ನಮ್ದು ಶಾಪ್ ಹೀಗೆ ಸುಮ್ನೆ ಮಾಡೋದಷ್ಟೇ. ಅದಕ್ಕೆಲ್ಲ ತುಂಬಾ ಇಂಗ್ರೀಡಿಯೆಂಟ್ಸ್ ಬೇಕು, ಅದ್ರ ಇಲ್ಲ ಇರೋದ್ರೆಲ್ಲ ಸ್ವಲ್ಪ ಅಡ್ಜಸ್ಟ್ ಮಾಡಿ. ಅಕ್ಷರ ನಂಗೆ ಬೇಕಂತ? ಹೌದು ಎಷ್ಟು ಅಂತೆ? ಇಲ್ಲ ಜಾಸ್ತಿ ಇಲ್ಲ, ಸ್ವಲ್ಪ ಒಂತೆ ಕಿಕ್ಕಾಪಿಜಿ ತಗೊಳ್ಳಿ ಅಕ್ಷಣ. ಅಯ್ಯೋ ಅನಿಸಾನ ಎಂತ ಪಾನ್ ಬೀಡ ತುಂಬಾ ಉಂಟು ಇದರಲ್ಲಿ. ಇದು ಇಲ್ಲ ಇದು ಹಾಕಿದ್ದೀನಿ. ಇದು ನಮ್ಮ ಕನ್ನಡದ ಉಮಾಶ್ರೀ ಗುಲ್ಕಂದ್ ಅವರ ಬೀಡ ಶಾಪ್ ಇದ್ರಲ್ಲಿ ಇದಕ್ಕೆ ಸುಣ್ಣ ಹಾಕಿ ಲೈಟ್ ಡೀಸೆಂಟ್ ಈರೇನ ಏನಾಂಡಿ ಡೀಸೆಂಟ್ ಮಂಡ ಲೈಕ್ ತೆಲಕೆ ರೀಸೆಂಟ್ ಬನ್ನಕ್ಕೆ ತೆಲಕೆ ಈ ಕಳ್ಳ ಗುಂಡಂಗೆ ಗುಂಡಂಗೆ ಅವ್ರ ಅಮ್ಮಂಗೆ ಅದು ಗುಂಡ ಅವ್ರ ಅಮ್ಮಂಗೆ. ನನಗೆ ಇನ್ನು ಯಾರಿದ್ದಾರೆ? ಇನ್ನೊಂದು ಉಂಟಲ್ಲಿ ನಾನು ತೆಗಿಬೇಡ. ಯಾರಿಗಾರ ಬೇಕಾ? ಅವ್ರಿಗೆ ವಿವೇನಾಗಿ ಬೇಕಂತೆ ತಗೊಂಡು ಎಂತ ಎಷ್ಟು ಸಮಯ ಇರೋದು ಬಕ್ಕ ತಿನ್ನ ಇರ ನಾನು 10 years 10 ವರ್ಷ ಬೇಕಾದೀನಿ. ಇರು ಊರು ಬೋದು ಜಾರ ಊರು ಬೋದು ಮಿಠ ಪಾನ್ ತಿಂತು ಜಾನ್ ಮಿಠ ಪಾನ್ ತಿಂತು ಜಾರ ಬಜ್ಜೆ ಇದೆ ದುಡ್ಡು ಮನಮಲ್ಲ ಬೇರೆ ಅಂಗಡಿ ದಾರಿ ತಿನ್ನೊಂದಿಲ್ಲ ಶಾಪ್ ದಾರಿ. ಎಂತ ಮಾತಾಡಿ ಹೇಗುಂಟು? ಪಾಸ್ ಕೊಟ್ಟಿಲ್ಲ ಮೊನ್ನೆ ನೀವು ಅದ್ರ ಒಳಗೆ ಹಾಕಿದೆ ಸುಣ್ಣ ಮತ್ತೆ ಮಾತ್ರ ಕೊಟ್ಟದ್ದು ಅಡಿಕೆ ಅದ್ರ ಒಳಗೆ ಹಾಕಿದೆ. ಹಾ ಹೇಗುಂಟು? ಟೇಸ್ಟ್ ಹೇಗುಂಟು ಅಂದ್ರೆ ಅಷ್ಟು ಗೊತ್ತಾಗಿದೆ. ಏನು ಸೂಪರ್ ಅಂತ ಕೆಂಪಾಯ್ತಾ? ಇಲ್ಲಿ ಒಂದು ಉಳಿದ ಅದ್ಯಾರಿಗೆ
ಅದೊಂದು ಎಕ್ಸ್ಟ್ರಾ ಅದೊಂದು extra. ನಾನು ಅದು ಇದ್ದೇನೆ ಅವರಿಗೆ ಕಟ್ಟಿ ಕೊಡ್ಬೇಕಂತೆ ಮನೆಗೆ ಕೊಂಡೋಗ್ಲಿಕ್ಕೆ. ಒಂದು ಎಷ್ಟು ಉಂಟು ಅದು ನಿಮಗೆ ಅಲ್ಲ?